ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26/9/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಸದಾ ಶ್ರೀಮತ ತಲಕ ನಡಪುನನೇ ಶ್ರೇಷ್ಠ ಪುರುಷಾರ್ಥವಾದುಂಡು. ಶ್ರೀಮತ ತಲಕ ನಡಪುನೆಡ್ದವರ ಆತ್ಮಜ್ಯೋತಿ ಜಾಗೃತ ಆದ್ ಬುಡ್ಪುಂಡು. ಪ್ರಶ್ನೆ: ಸಂಪೂರ್ಣ ಪುರುಷಾರ್ಥನು ಏರ್ ಮಲ್ಪೆರೆ ಸಾಧ್ಯ? ಶ್ರೇಷ್ಠ ಪುರುಷಾರ್ಥವೂ ಆದುಂಡು. ಉತ್ತರ: ಏರ್ನ ಗಮನ ಅತ್ತಂಡ ಬುದ್ಧಿಯೋಗ ಒರಿ ಬಾಬಡನೆ ಉಪ್ಪುಂಡು ಅಕುಲೇ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೆರೆ ಸಾಧ್ಯ. ಬಾಬಗ್ ಪೂರ್ಣ ಬಲಿಹಾರಿ ಆಪುನನೆ ಮಾತೆರ್ದಲ ಶ್ರೇಷ್ಠ ಪುರುಷಾರ್ಥವಾದುಂಡು. ಬಲಿಹಾರಿ ಆಪುನ ಅಂಚಿನ ಜೋಕುಲೆ ಬಾಬಗ್ ಪ್ರಿಯಾದುಲ್ಲೆರು. ಪ್ರಶ್ನೆ: ಸತ್ಯ ಸತ್ಯವಾಯಿನ ದೀಪಾವಳಿನ ಆಚರಣೆ ಮಲ್ಪೆರೆ ಬೇಹದ್ದುದ ಬಾಬಾ ವಾ ಸಲಹೆನು ಕೊರ್ಪೆರು? ಉತ್ತರ: ಜೋಕುಲೆ ಬೇಹದ್ದುದ ಪವಿತ್ರತೆಯನ್ನು ಧಾರಣೆ ಮಲ್ಪುಲೆ. ಮುಲ್ಪ ಬೇಹದ್ದುದ ಪವಿತ್ರ ಆಪುನಂಚಿನ ಶ್ರೇಷ್ಠ ಪುರುಷಾರ್ಥವನ್ನು ಮಲ್ಪುನೆರ್ದವರನೆ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯೋಡು ಪಯರೆ ಸಾಧ್ಯ. ಪಂಡ ಸತ್ಯ ಸತ್ಯವಾಯಿನ ದೀಪಾವಳಿ ಪಂಡ ಪಟ್ಟಾಭಿಷೇಕದ ದಿನನು ಆಚರಣೆ ಮಲ್ಪೆರೆ ಸಾಧ್ಯ ಆಪುಂಡು. ಓಂ ಶಾಂತಿ. ಜೋಕುಲಿತ್ತೆ ಮುಲ್ಪ ಕುಳ್ದು ಎಂಚಿನ ಮಲ್ತೊಂದುಲ್ಲೆರು? ನಡತೊಂದು ತಿರ್ಗೊಂದು ಅತ್ತಂಡ ಮುಲ್ಪ ಕುಳ್ದು ಕುಲ್ದಿತ್ತೆಲಕನೆ ಜನ್ಮ ಜನ್ಮಾಂತರದ ತರೆತ ಮಿತ್ತುಪ್ಪನ ಪಾಪನು ನೆನಪುದ ಯಾತ್ರೆಡು ವಿನಾಶ ಮಲ್ಪೆರು. ಎಂಕುಲು ಬಾಬನ ಏತು ನೆನಪು ಮಲ್ಪನೋ ಆತು ಪಾಪ ಭಸ್ಮ ಆಪುಂಡು ಪಂದು ಆತ್ಮ ಗೊತ್ತುಂಡು. ಬಾಬಾ ಮಸ್ತ್ ಎಡ್ಡೆ ತಿರಿಪದೆರು. ಜೋಕುಲೆ ಭಲೆ ಮುಲ್ಪ ಕುಲ್ದುಲ್ಲರು ಆಂಡಲ ಸಹ ಏರು ಶ್ರೀಮತ ತಲಕ ನಡಪುನಕ್ಲಾದುಲ್ಲೆರೋ ಅಕಲೆಗೆ ಬಾಬನ ಸಲಹೆ ಇಷ್ಟ ಆಪುಂಡು. ಬೇಹದ್ದುದ ಬಾಬಾ ಸಲಹೆ ಕೊರ್ಪೆರು. ಬೇಹದ್ದುದ ಪವಿತ್ರ ಆವೋಡಾಪುಂಡು. ಪಂಡ ಬೇಹದ್ದುಡು ಪವಿತ್ರ ಆವೋಡಾಪುಂಡು. ಶರೀರುಡು ಸಂಪೂರ್ಣ ಪವಿತ್ರ ಆಯರೆಗಾದೇ ಬೈದರು. ಐನರ್ದವರ ನೆನಪುದ ಯಾತ್ರೆಡ್ದೆ ಯಾಪರು. ಕೆಲವರು ನೆನಪೆ ಮಲ್ಪುಜೆರು, ನನ ಕೆಲವರು ತೆರಿವೆರು. ಎಂಕುಲು ನೆನಪುದ ಯಾತ್ರೆಡ್ದು ಎಂಕುಲ ಪಾಪನು ನಾಶ ಮಲ್ತೊನುವ. ಪಂಡ ಎಂಕುಲ ಕಲ್ಯಾಣ ಮಲ್ತೊಂದುಲ್ಲ. ಪಿದೈದಕುಲಂತೂ ಈ ಪಾತೆರನು ತೆರಿಯೊಂಜೆರು. ನಿಕುಲೆಗೆ ಬಾಬಾ ತಿಕ್ಕುದೆರು. ನಿಕುಲೆ ಬಾಬನ ಕೈತಲ್ ಉಪ್ಪರು. ನಿಕುಲೆಗೆ ತೆರಿದನಿತ್ತೆ ಎಂಕುಲು ಈಶ್ವರ್ಯ ಸಂತಾನಾದುಲ್ಲ, ಸುರುಕು ಅಸುರಿ ಸಂತಾನದಿತ್ತ. ಇತ್ತೆ ಎಂಕುಲ ಸಂಘ ಈಶ್ವರ್ಯ ಸಂತಾನದೊಟ್ಟಿಗೆ ಸತ್ಸಂಗ ಮಿತ್ತದೇರ್ಪುಂಡು, ಹಾಲು ಸಂಘ ಮುರ್ಕೌಂಡು. ಪಂಡ ಇತ್ತೆ ಎಂಕುಲು ಈಶ್ವರ್ಯ ಸತ್ಸಂಗಡುಲ್ಲ, ಎಂಕುಲು ಈಶ್ವರ್ಯ ಸಂತಾನಾದುಲ್ಲ. ಆಯ್ನೆರ್ದವರ ಎಂಕುಲು ಈಶ್ವರ್ಯ ಮತದ ಅನುಸರಣೆ ನಡಪುಡು. ತನ್ನ ಮತದ ಲೆಕ್ಕತ್ತು ಪನ್ಪುನವು ಜೋಕುಲೆಗ್ ಪದೇ ಪದೇ ಮರೆತು ಪೋತುಂಡು. ಮನುಷ್ಯರ್ನ ಮತಗು ಮನಮತ ಪಂದ್ ಪನೊಡಾಪುಂಡು. ಮನುಷ್ಯರ್ನ ಮತ ಅಸುರಿ ಮತವಾದುಪ್ಪುಂಡು. ವಾ ಜೋಕುಲು ತಮ್ಮ ಕಲ್ಯಾಣ ಆದುಪ್ಪೊಡು ಪಂದ್ ಇಷ್ಟ ಮಲ್ಪೆರು ಅಕುಲು ಸತೋ ಪ್ರಧಾನ ಮಸ್ತ್ ಎಡ್ಡೆ ನೆನಪು ಮಲ್ತೊಂದುಪ್ಪೆರು. ಸತೋ ಪ್ರಧಾನ ಆಪುನಕಲೆಗ್ ಮಹಿಮೆಲಾಪುಂಡು. ಅವಶ್ಯವಾದ ಜೋಕುಲೆಗ್ ಗೊತ್ತುಂಡು ಎಂಕುಲು ನಂಬರ್ ವಾರು ಸುಖಧಾಮದ ಮಾಲೀಕ ಆದುಪ್ಪ. ಏತೇತು ಶ್ರೀಮತದ ಅನುಸರಣ ನಡಪೋರೋ ಆತು ಶ್ರೇಷ್ಠ ಪದವಿನ ಪಡೆಪರು. ತನ್ನ ಮತ ತಲಕ ನಡತರಡ ಪದವಿ ಭ್ರಷ್ಟವಾದ ಬುಡುಪುಂಡು. ತಮ್ಮ ಕಲ್ಯಾಣ ಮಲ್ತೊಂಡ್ರೆ ಬಾಬನ ಸಲಹೆದ ಲೆಕ್ಕ ಸಲಹೆ ಅಂತೂ ತಿಕ್ಕೊಂಡು. ಬಾಬಾ ತೆರಿಪದಿರು ಜೋಕುಲು ಇಂದು ಸಹ ಪುರುಷಾರ್ಥವಾದುಂಡು. ಏರೇತು ಪುರುಷಾರ್ಥ ಮಲ್ಪೆರೋ ಅಕಲನೆ ಪಾಪಲು ಭಸ್ಮಾಪುಂಡು. ನೆನಪದ ಯಾತ್ರೆ ಅತ್ತಂದೆ ಪವಿತ್ರ ಸಾಧ್ಯಜ್ಜಿ. ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ಇಂದುವೆ ಚಿಂತೆಡು ಚಿಂತೆಂದೀವನಡಾಪುಂಡು. ನಿಕುಲು ಜೋಕುಲಿಗೆ ಏತೊಂಜಿ ವರ್ಷೊರ್ದು ಶಿಕ್ಷಣ ತಿಕ್ಕೊಂದುಂಡು. ಆಂಡಲ ಸಹ ಎಂಕುಲು ಮಸ್ತ್ ದೂರೊಲ್ಲ. ಎಂಕುಲು ಏತೊಂಜಿ ಬಾಬನು ನೆನಪು ಮಲ್ಪೆರ ಆಪುಜಿ ಪಂದ್ ತೆರಿವೆರು. ಸತೋ ಪ್ರಧಾನ ಆಪುನೆಟ್ಟು ಮಸ್ತ್ ಸಮಯ ಪತ್ತುಂಡು. ಇಂದೆತ ನಡುಟು ಶರೀರನು ಬುರ್ದು ಪೋಯೆರಡ ಕಲ್ಪ ಕಲ್ಪಾಂತರಗಾದ ಪದವಿ ಕಡಿಮೆಯಾದ ಬುಡುಪುಂಡು. ಈಶ್ವರನ ಜೋಕುಲ ತರಂದಿತ್ತುಂಡ ಅಕ್ಲೆರ್ದು ಪೂರ್ಣ ಆಸ್ತಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡು. ಬುದ್ಧಿ ಒರಿ ಬಾಬನ ಕಡೆನೇ ಉಪ್ಪೊಡು. ಇತ್ತೆ ನಿಕ್ಲೆಗ್ ಶ್ರೀಮತ ದಿಕ್ಕುಂಡು. ಆರು ಶ್ರೇಷ್ಠ ಅತಿ ಶ್ರೇಷ್ಠ ಭಗವಂತ ಆದುಲ್ಲೆರು. ಒಂಜಿ ವೇಳೆ ಆರ್ನ ಮತ ತಲಕ ನಡಪಂದೆತ್ತುಂಡ ಮಸ್ತ್ ಮೋಸ ಪೋಪರು. ನಡಪರು ಅತ್ತಂಡ ಇಜ್ಜಿ ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಬೊಕ್ಕ ಶಿವಬಾಬಾ ಗೊತ್ತು ನಿಕ್ಲೆಗ್ ಪುರುಷಾರ್ಥ ಮಲ್ಪವನಾರು ಶಿವಬಾಬಾ ಆದುಲ್ಲೆರು. ದೇಹದಾರಿ ಮಾತೆರ್ಲ ಪುರುಷಾರ್ಥ ಮಲ್ಪುವೆರು. ಇಂಬೆರ್ನೊಟ್ಟಿಗೆ ಪಂಡ ಬ್ರಹ್ಮನೊಟ್ಟಿಗೆ ಶಿವಬಾಬನೇ ಪುರುಷಾರ್ಥ ಮಲ್ಪವೆರು. ಜೋಕುಲೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪತಿತೆರನು ಪಾವನ ಮಲ್ಪುನನೆ ಮೂಲ ಪಾತೆರಾದುಂಡು. ಅಂಚೆನೆ ತುಯ್ಯರಡ ಪ್ರಪಂಚೋಡು ಮಸ್ತ್ ಜನ ಪಾವನೆರುಪ್ಪೆರು. ಸನ್ಯಾಸುಲ್ಲ ಪವಿತ್ರ ಆದುಪ್ಪೆರು. ಅಂಡ ಅಕುಲು ಕೇವಲ ಒಂಜಿ ಜನ್ಮಗಾದು ಪಾವನ ಆದುಪ್ಪೆರು. ಒಂಜಿ ಜನ್ಮೋಡು ಬಾಲ ಬ್ರಹ್ಮಚಾರಿ ಆದುಪ್ಪುನಕುಲು ಮಸ್ತ್ ಜನ ಉಪ್ಪೆರು. ಅಂಡ ಅಕುಲು ದಾನೆ ಪ್ರಪಂಚಕ್ಕೆ ಪವಿತ್ರತೆದ ಸಹಯೋಗವನ್ನು ಕೊರ್ರೆ ಸಾಧ್ಯ ಇಜ್ಜಿ. ಏಪ ಶ್ರೀಮತದಲಕ ನಡಪೇರೋ ಅಬ್ಬೊಕ್ಕ ಪ್ರಪಂಚನು ಪಾವನ ಮಲ್ಪೆರೋ ಅಪಗನೆ ಪ್ರಪಂಚಕ್ಕೆ ಸಹಯೋಗ ಕೊರ್ಲೆ ಕಾಪುಂಡು. ಇತ್ತೆ ನಿಕುಲೆಗ್ ಶ್ರೀಮತ ತಿಕ್ಕುದುಂಡು. ಜನ್ಮ ಜನ್ಮಾಂತರಂತೂ ನಿಕುಲು ಅಸುರಿ ಮತತಲೆಕ ನಡತುದರು. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಸುಖಧಾಮದ ಸ್ಥಾಪನೆಯಾವೊಂದುಂಡು. ಎಂಕುಲು ಏತ್ ಶ್ರೀಮತಾನುಸಾರ ಪುರುಷಾರ್ಥ ಮಲ್ಪನೋ ಆತ್ ಶ್ರೇಷ್ಠ ಪದವಿನ್ ಪಡೆಪ. ಇಂದು ಬ್ರಹ್ಮನ ಮತ ಅತ್ತ್. ಅಂಬೆರ್ ನಲ್ಲ ಪುರುಷಾರ್ಥಿಯಾದುಲ್ಲೆರ್. ಐನೆಡ್ದಾವರ ಅಂಬೆರ್ನ ಪುರುಷಾರ್ಥ ಅವಶ್ಯವಾದ್ ಈತ್ ಶ್ರೇಷ್ಠವಾದುಂಡು. ಐನೆಡ್ದಾವರ ಲಕ್ಷ್ಮೀ ನಾರಾಯಣ ರಾಪೆರ್. ಐಡ್ದಾವರ ಜೋಕುಲ ಸಹ ಇಂದೆನ್ ಅನುಸರಣೆ ಮಲ್ಪೊಡಾಪುಂಡು. ಐಕಾದ್ ಶ್ರೀಮತ ಲೆಕ್ಕ ನಡಪೊಡು, ಮನ ಮತದ ಲೆಕ್ಕ ಅತ್ತ್. ತಮ್ಮ ಆತ್ಮ ಜ್ಯೋತಿನ ಜಾಗೃತ ಮಲ್ಪೊಡಾಪುಂಡು. ಇತ್ತೆ ದೀಪಾವಳಿ ಬರೊಂದುಂಡು. ಸತ್ಯಯುಗಟ್ ಉಪ್ಪುಜಿ. ಕೇವಲ ಪಟ್ಟಾಭಿಷೇಕನ ದಿನ ಆದುಪ್ಪುಂಡು. ಆತ್ಮ ಮಾತೆರ್ಲ ಸತೋ ಪ್ರಧಾನ ಆದ್ ಬುಡ್ಪೆರ್. ಮುಲ್ಪ ವಾ ದೀಪಾವಳಿನ ಆಚರಣೆ ಮಲ್ಪುರೋ ಅವು ಅಸತ್ಯವಾದುಂಡು. ಪಿದೈಗ್ ಸ್ಥೂಲ ದೀಪನು ಪೊತ್ತವೆರ್. ಸತ್ಯಯುಗಟಂತೂ ಇಲ್ಲಿಲ್ಲಲ್ ದೀಪ ಪೊತ್ತುಂಡು. ಪಂಡ ಮಾತೆರ್ನಲ ಆತ್ಮ ಸತೋ ಪ್ರಧಾನ ಆದುಪ್ಪುಂಡು. 21 ಜನ್ಮಗಾದ ಜ್ಞಾನದ ಎಣ್ಣೆ ಮುಲ್ಪ ಜಿಂಜುಂಡು. ಐದು ಬೊಕ್ಕ ನಿಧಾನ ನಿಧಾನವಾದ ಕಡಿಮೆ ಆವೊಂದು ಆವೊಂದು ಈ ಸಮಯಡು ಇಡೀ ಪ್ರಪಂಚದ ಜ್ಯೋತಿ ತೆಕ್ಕದು ಪೋಪುನ ಸ್ಥಿತಿಗೆ ಬೈದುಂಡು. ಇಡೀ ಪ್ರಪಂಚ ಐಟ್ಲ ವಿಶೇಷವಾದ ಭಾರತವಾಸಿನ ಸ್ಥಿತಿ ಈ ರೀತಿಯಾದುಂಡು. ಇತ್ಯಂತ ಮಾತೆರ್ಲ ಪಾಪಾತ್ಮ ಆದುಲ್ಲೆರ್. ಮಾತೆರ್ನಲ ಅಂತಿಮ ಸಮಯವಾದುಂಡು. ಮಾತೆರ್ಲ ಲೆಕ್ಕಾಚಾರಣ ಸಮಾಪ್ತಿ ಮಲ್ಪೊಡಾಪುಂಡು. ಇತ್ತೆ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿಯನ್ನು ಪಡೆಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಶ್ರೀಮತದ ಅನುಸಾರ ನಡಪುನದವರನೇ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ರಾವಣ ರಾಜ್ಯಡಂತೂ ಶಿವಬಾಬನ ಮತವನ್ನು ಮಸ್ತ್ ಉಲ್ಲಂಘನೆ ಮಲ್ತುದರು. ಒಂಜಿ ವೇಳೆ ಆರ್ನ ಆಜ್ಞಾದ ಲೆಕ್ಕ ನಡತಿಜರ್ ಪಂಡಿತ್ತಂಡ ಮಸ್ತ್ ಮೋಸ ಪೋಪರು. ಬತ್ತದು ಎಂಕ್ಲೆನ ಪಾವನಾದ್ ಮಲ್ಪುಲೆ ಪಂದೇ ಬಾಬನ್ ಲೇದರು. ಆಯ್ನೆಡ್ದವರ ಇತ್ತೆ ತಮ್ಮ ಕಲ್ಯಾಣ ಮಲ್ತೊಂಡ್ರೆ ಶಿವಬಾಬನ ಶ್ರೀಮತದ ಲೆಕ್ಕ ನಡಪೊಡಾಪುಂಡು. ಇಜ್ಜಿ ಪಂದಿತ್ತಂಡ ಮಸ್ತ್ ಕಲ್ಯಾಣ ಆದ ಬುಡುಪುಂಡು. ಮಧುರಾತಿ ಮಧುರ ಜೋಕುಲು ಇಂದೆಲ್ಲ ಸಹ ತೆರಿಯೊಂದೆರು. ಶಿವಬಾಬನ ನೆನಪುದ ವಿನಃ ಎಂಕುಲು ಸಂಪೂರ್ಣ ಪಾವನ ಸಾಧ್ಯ ಇಜ್ಜಿ. ನಿಕ್ಲೆಗ್ ಈತೊಂಜಿ ವರ್ಷಲಾದುಂಡು. ಆಂಡಲ ನಿಕ್ಲೆಗ್ ಜ್ಞಾನಧಾರಣೆ ಇದೇಗಾಪುಜಿ. ಬಂಗಾರದ ಪಾತ್ರೆಡ್ ಪಂಡ ಬುದ್ಧಿಡೆ ಧಾರಣೆ ಆಪುಜಿ. ಪೊಸ ಪೊಸ ಜೋಕುಲು ಏತೊಂಜಿ ಸೇವಾಧಾರಿ ಆದ್ ಬುಡ್ಪೆರ್. ಅಂತರ ತೂಲೆ ಏತೊಂಜಿ ಉಂಡು. ಪೊಸ ಜೋಕುಲು ಏತು ನೆನಪು ಮಲ್ಪೆರೋ ಆತ್ ಪರತ್ ಜೋಕುಲು ನೆನಪುದ ಯಾತ್ರೆಡ್ ಉಪ್ಪುಜೆರು. ಕೆಲವರು ಶಿವಬಾಬನ ಎಡ್ಡೆ ಜೋಕುಲು ಬರ್ಪೆರು. ಬಲಿಹಾರಿ ಆಪುನೆಡ್ದಾವರ ಸೇವೆನ್ ಏತೊಂಜಿ ಮಲ್ಪೆರು. ಏತೊಂಜಿ ಪ್ರಿಯ ಆದುಪ್ಪೆರು. ನೆನಪುದ ಯಾತ್ರೆಡ್ ಉಪ್ಪುನೆಡ್ದಾವರನೇ ಬಾಬಾಗ್ ಸಹಯೋಗ ಕೊರ್ಪೆರು. ಬಾಬಾ ಪನ್ಪೆರು ಎನನು ನೆನಪು ಮಲ್ಪುನೆಡ್ದಾವರ ನಿಕುಲು ಪಾವನ ಆದುಪ್ಪರು. ಬತ್ತುದು ಎನನು ಪಾವನ ಮಲ್ಪುಲೆ ಪಂದೇ ಎನನು ಲೈದರು. ಐದಾವರ ಇತ್ತೆ ಯಾನು ಬತ್ತುದು ಪನ್ಪೆ ಎನನು ನೆನಪು ಮಲ್ತೊಂದುಪ್ಪುಲೆ. ಇಂದಿಟ್ಟು ತ್ಯಾಗ ಮಲ್ಪೊಡಾಪುಂಡು. ಒರಿ ಬಾಬನ ವಿನಃ ಒವ್ವೆ ಮಿತ್ರ ಸಂಬಂಧ ನೆನಪು ಪೆರಬಲ್ಲಿ. ಅಪಗನೆ ಶ್ರೇಷ್ಠ ಪದವಿನ ಪಡೆಯರು ಸಾಧ್ಯ. ನೆನಪು ಮಲ್ಪಂದಿತ್ತಂಡ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಇಂದು ಬಾಪ್ದಾದಾಗಲ ಸಹ ಗೊತ್ತುಂಡು. ನಿಕುಲು ಜೋಕುಲ್ಲ ತೆರಿಯೊಂದರು. ಪೊಸ ಪೊಸ ತಕುಲು ಬರ್ಪೆರು ತೆರಿಯೊನರು. ದಿನ ಪ್ರತಿದಿನ ಆಯ್ಲೆಕನೆ ಸುಧಾರಣೆ ಆವೊಂದು ಪೋಪೆರು. ಶ್ರೀಮತದ ನಡಪುನೆಡ್ದವರ ಸುಧಾರಣೆ ಆಪೆರು. ಕೋಪನು ದೆಪ್ಪೆರೆ ಪುರುಷಾರ್ಥವನ್ನು ಮಲ್ತೊಂದು ಐತ ಮಿತ್ತು ವಿಜಯ ಪಡೆಪೆರು. ಆಯ್ನೆಡ್ದವರ ಬಾಬಾ ತೆರಿಪೆರು ಅವಗುಣನು ದೆತ್ತೊಂದು ಪೋಲೆ. ಕೋಪಲ ಸಹ ಮಸ್ತ್ ಹಾಳಾದುಂಡು. ಕೋಪಲು ಅಕ್ಲು ನಿಕಲ್ನ ಉಲೈಗೆ ಪೊತ್ತದು ಬುಡ್ಪುಂಡು. ಪಂಡ ಏರು ಕೋಪಿಷ್ಟೆ ಆದುಪ್ಪೆರು ಅಕ್ಲೆನ ಅಕ್ಲು ಪೊತ್ತವಣೆರು. ಬೇತೆ ಅಕ್ಲೆನ್ಲ ಪೊತ್ತವೆರು. ಆಯ್ನೆಡ್ದವರ ದೆಪ್ತು ಪಾಡ್ಲೆ. ಜೋಕುಲೆ ಬಾಬನ ಮತದ ಲೆಕ್ಕ ನಡಪಂದಿತ್ತಂಡ ಪದವಿ ಕಡಿಮೆ ಆದು ಬುಡ್ಪುಂಡು. ಜನ್ಮ ಜನ್ಮಾಂತರದ ಕಲ್ಪ ಕಲ್ಪಾಂತರಗಾದ ನಷ್ಟ ಆದು ಬುಡ್ಪುಂಡು. ನಿಕುಲು ಜೋಕುಲೆ ಗೊತ್ತುಂಡು ಅವು ದೈಹಿಕ ವಿದ್ಯೆಯಾದುಂಡು. ಇಂದು ಆತ್ಮಿಕ ವಿದ್ಯೆಯಾದುಂಡು. ಇಂದಿನ ಆತ್ಮಿಕ ಬಾಬನೆ ಓದವೆರು. ಪ್ರತಿಯೊಂಜಿ ಪ್ರಕಾರದ ಸಂಭಾರಣೆ ಆವೊಂದುಪ್ಪುಂಡು. ಏರ್ಲ ವಿಕಾರಿಲು ಮುಲ್ಪ ಬರ್ಪುಲೆ ಕೆಜ್ಜಿ ಪಂಡ ಮಧುವನಕು. ಕಾಯಿಲೆದ ಸಮಯಡು ವಿಕಾರಿ ಮಿತ್ರ ಸಂಬಂಧಿಗಳು ಬರ್ಪುನವು ಎಡ್ಡೆ ಆದುಪ್ಪುಜಿ. ಎಂಕುಲು ಐನು ಇಷ್ಟ ಮಲ್ಪುಜ. ಇಜ್ಜಿ ಪಂದಿತ್ತಂಡ ಅಂತ್ಯಕಾಲಡು ಮಿತ್ರ ಸಂಬಂಧಿಗಳ ನೆನಪುಗ್ ಬರ್ಪೆರು. ಆಯ್ನೆಡ್ದವರ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಬಾಬಂತೂ ಏರ್ಲ ನೆನಪುಗು ಬರಂದಿನ ಪುರುಷಾರ್ಥ ಮಲ್ಪೆರು. ಯಾನ್ ರೋಗಿಯಾದುಲ್ಲೆ ಆಯ್ನೆಡ್ದವರ ತೂಯೆರೆಗಾದ ಮಿತ್ರ ಸಂಬಂಧಿಗಳು ಬರಡು ಪಂದತ್ತು. ಅಕ್ಲೆನ್ ಲೆಪ್ಪರೆಲ್ಲ ಬಲ್ಲಿ. ಅವು ನಿಯಮನೇ ಇಜ್ಜಿ. ನಿಯಮದ ಅನುಸಾರವಾದ ನಡಪುನೆಡ್ದವರನೆ ಸದ್ಗತಿಯಾಪುಂಡು. ಇಜ್ಜಿ ಪಂದಿತ್ತಂಡ ಪಕ್ಕಡೆ ನಿಕ್ಲೆಗ್ ನಷ್ಟ ಮಲ್ತೊಂದುವಾರು. ಆಂಡ ತಮೋ ಪ್ರಧಾನ ಬುದ್ಧಿದಾಕುಲು ಇಂದೆನ್ ತೆರಿಯೊಂದಿಜೆರು. ಈಶ್ವರೆ ಸಲಹೆನು ಕೊರೊಂದುಲ್ಲೆರು ಪಂದಂಡ ಪಂದಿತ್ತಂಡಲ ಸಹ ಸುಧಾರಣೆಯಾದುಪ್ಪುಜೆರು. ಮಸ್ತ್ ಎಚ್ಚರಿಕೆರ್ದ್ ನಡಪೊಡು. ಇಂದು ಹೋಲಿಯೆಸ್ಟ್ ಆಫ್ ಹೋಲಿ ಸ್ಥಾನವಾದುಂಡು. ಪತಿತೆರು ಉಂತೆರೆ ಸಾಧ್ಯ ಇಜ್ಜಿ. ಮಿತ್ರ ಸಂಬಂಧಿ ಇಂಚಿನಕುಲು ನೆನಪಿತ್ತಂಡ ಶರೀರ ಬುಡುಪುನ ಸಮಯಡ್ ಅವಶ್ಯವಾದ ಅಕಲ್ನ ನೆನಪೆ ಬರ್ಪುಂಡು. ದೇಹ ಬಾನೋಡು ಬರ್ಪುನೆಡ್ದಾವರನೆ ನಿಕ್ಲೆಗ್ ನಷ್ಟ ಆದ್ ಮಲ್ತೊನರು. ಶಿಕ್ಷೆಗೆ ಗುರಿಯಾಪುಂಡು. ಶ್ರೀಮತದ ಲೆಕ್ಕ ನಡಪುನೆಡ್ದಾವರ ಮಸ್ತ್ ದುರ್ಗತಿಯಾಪುಂಡು. ಸೇವೆಗೆ ಯೋಗ್ಯರೆ ಸಾಧ್ಯ ಇಜ್ಜಿ. ಏತೇ ತಲೆಹಾರು ಮಲ್ತೊನಡು ಆಂಡ ಸೇವೆಗೆ ಯೋಗ್ಯರೆ ಸಾಧ್ಯ ಇಜ್ಜಿ. ಉಲ್ಲಂಘನೆ ಮಲ್ತರ್ಡ ಕಲ್ಲ್ ಬುದ್ಧಿಯಾದ್ ಬುಡ್ಪೆರ್. ಮಿತ್ತ್ ಬರ್ಪುನ ಬದಲಾದ್ ತಿರ್ತ್ ಬೂರುವೆರ್. ಆಯಿನೆಡ್ದಾವರ ಬಾಬಂತು ಪನ್ಪೆರ್ ಜೋಕುಲು ಆಜ್ಞಾಕಾರಿ ಆವೊಡು. ಇಜ್ಜಂದೆ ಇತ್ತ್ಂಡ ಪದವಿ ಭ್ರಷ್ಟವಾದ್ ಬುಡ್ಪುಂಡು. ಲೌಕಿಕ ಬಾಬನ ಕೈತಲ್ ನಾಲೈನ್ ಜನ ಜೋಕುಲು ಉಪ್ಪೆರ್. ಆಂಡ ಅಕ್ಲೆಡ ಏರ್ ಆಜ್ಞಾಕಾರಿ ಆದ್ ಉಪ್ಪೆರೋ ಅಂಚಿನ ಜೋಕುಲು ಪ್ರಿಯ ಆದ್ ಉಪ್ಪೆರ್. ಏರ್ ಆಜ್ಞಾಕಾರಿ ಅತ್ತೋ ಅಕುಲು ದುಃಖನೆ ಪಡೆಪೆರ್. ಇತ್ತೆ ನಿಕುಲು ಜೋಕುಲೆಗ್ ರಡ್ಡ್ ಜನ ಮಸ್ತ್ ಮಲ್ಲ ಅಪ್ಪ ತಿಕ್ಕುದೆರ್. ಆಯಿರ್ದಾವರ ಅಕಲ್ನ ಉಲ್ಲಂಘನೆ ಮಲ್ಪೆರೆ ಬಲ್ಲಿ. ಉಲ್ಲಂಘನೆ ಮಲ್ತರ್ಡ ಜನ್ಮ ಜನ್ಮಾಂತರ ಕಲ್ಪ ಕಲ್ಪಾಂತರ ಮಸ್ತ್ ಕಡಿಮೆ ಪದವಿನ್ ಪಡೆಪರ್. ಇಂಚಿನ ಪುರುಷಾರ್ಥ ಮಲ್ಪೊಡು. ಅಂತಿಮೊಡು ಒರಿ ಬಾಬನ ನೆನಪೇ ಬರೊಡು. ಬಾಬಾ ತೆರಿಪೆರ್ ಪ್ರತಿಯೊರ್ಲ ಇಂಚಿನ ಪುರುಷಾರ್ಥ ಮಲ್ತು ಮಲ್ಪರ್ ಪಂದಿತ್ತಂಡ ಯಾನ್ ತೆರಿಯೊನ್ರೆ ಸಾಧ್ಯ. ಕೆಲವರಂತೂ ಮಸ್ತ್ ಅಲ್ಪ ಸ್ವಲ್ಪ ನೆನಪು ಮಲ್ಪೆರ್. ನನ ಕೆಲವರು ತನ್ನ ಮಿತ್ರ ಸಂಬಂಧಿನ ನೆನಪು ಮಲ್ತೊಂದುಪ್ಪೆರ್. ಅಂಚಿನಕುಲು ಮಸ್ತ್ ಖುಷಿಟುಪ್ಪೆರೆ ಸಾಧ್ಯ ಇಜ್ಜಿ. ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ನಿಕಲೆಗಂತೂ ಪ್ರತಿನಿತ್ಯಲ ಸದ್ಗುರು ವಾರವಾದುಂಡು. ಬೃಹಸ್ಪತಿತ ದಿನತಾನಿ ಕಾಲೇಜಿಡ್ ಕುಳ್ಳುವೆರ್. ಅವು ಅಂತೂ ಸ್ಥೂಲ ವಿದ್ಯೆಯಾದುಂಡು. ಇಂದು ಆತ್ಮಿಕ ವಿದ್ಯೆಯಾದುಂಡು. ನಿಕಲೆ ಗೊತ್ತುಂಡು ಶಿವಬಾಬಾ ಎಂಕಲ್ನ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೆರ್. ಆಯಿರ್ದವರ ಆರ್ನ ಸಲಹೆದಲಕ ನಡಪೊಡು. ಅಪಗನೆ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಏರ್ ಪುರುಷಾರ್ಥಿ ಆದುಲ್ಲೆರೋ ಅಕ್ಲೆಡ ಮಸ್ತ್ ಖುಷಿ ಇಪ್ಪುಂಡು. ಪಾತೆರಣ ಕೆನೊಚ್ಚಿ ಸ್ವಯಂಡ್ ಖುಷಿ ಇತ್ತುಂಡ ಬೇತೆಕ್ಲೆನ್ ಖುಷಿ ಪರಿಶ್ರಮ ಪುರುಷಾರ್ಥ ಮಲ್ಪುವೆರ್. ಜೋಕುಲು ತೂಲೆ ದಿನ ರಾತ್ರಿ ಏತೊಂಜಿ ಪರಿಶ್ರಮ ಮಲ್ಪುವೆರ್. ದಯಪಂಡ ಇಂದು ಅದ್ಭುತವಾಯಿನ ಜ್ಞಾನವಾದುಂಡತೆ. ಬಾಪ್ದಾದಾಗ್ ದಯೆ ಬರ್ಪುಂಡು. ಕೆಲವು ಜೋಕುಲು ತಿಳುವಳಿಕೆ ಇಜ್ಜಂದಿನ ಕಾರಣ ಏತೊಂಜಿ ನಷ್ಟ ಮಲ್ತದು ಬುಡ್ಪೆರ್. ದೇಹಾಭಿಮಾನೊಡು ಬತ್ತದು ಅಕ್ಲೆನಕ್ಲೆ ಉಲಾಯಿಗ್ ಪೊತ್ತವಣೆರ್. ಕೋಪೊಡು ಮನುಷ್ಯರು ತಾಮ್ರದ ಲೆಕ್ಕ ಕೆಂಪಾದ ಉಡುಪೆರ್. ಕೋಪ ಮನುಷ್ಯನ ಪೊತ್ತದು ಬುಡ್ಪುಂಡು. ಕಾಮ ಕಪ್ಪು ಮಲ್ತು ಬುಡ್ಪುಂಡು. ಏತ್ ಕೋಪೊಡು ಪೊತ್ತುವೆರೋ ಆತ್ ಮೋಹ ಅತ್ತಂಡ ಲೋಭೊಡು ಪೊತ್ತುಜೆರು. ಕೋಪದ ಭೂತ ಮಸ್ತ್ ಜನಟುಂಡು. ಏತೊಂಜಿ ಪೆಟ್ಟುಲಡೈ ಮಲ್ತೊನುವೆರ್. ಪೆಟ್ಟುಲಡೈ ಮಲ್ಪುನೆರ್ದವರ ಅಕ್ಲೆಗೆ ಅಕ್ಲು ನಷ್ಟ ಮಲ್ತೊನುವೆರ್. ನಿರಾಕಾರ ಬೊಕ್ಕ ಸಾಕಾರ ರಡ್ಡ್ ಜನಲ ಅಪ್ಪನ ಉಲ್ಲಂಘನೆ ಮಲ್ಪುವೆರ್. ಅಂಚಿನಕ್ಲೆಗ್ ಬಾಬಾ ಕುಪುತ್ರೆರ್ ಪಂದ್ ತೆರಿವೆರ್. ಪರಿಶ್ರಮ ಮಲ್ತರಡ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಆಯಿನೆಡ್ದವರ ತಮ್ಮ ಕಲ್ಯಾಣಗಾದ ಮಾತ ಸಂಬಂಧವನ್ನು ಮರಪೊಡು. ಒರಿ ಬಾಬನ ವಿನಃ ಬೇತೇರನ್ಲ ನೆನಪು ಮಲ್ಪೆರೆ ಬಲ್ಲಿ. ಇಲ್ಲಲಿತ್ತೊಂದು ಸಂಬಂಧನು ತೂವೊಂದುಲ ಶಿವಬಾಬನ ನೆನಪು ಮಲ್ಪೊಡಾಪುಂಡು. ನಿಕುಲು ಸಂಗಮ್ಯಗೊಟ್ಟುಲ್ಲರು. ಆಯಿನೆಡ್ದವರ ತಮ್ಮ ಇಲ್ಲನು ಶಾಂತಿ ಧಾಮನು ನೆನಪು ಮಲ್ಪೊಡು. ಇಂದು ಅಂತೂ ಬೇಹದ್ದದ ವಿದ್ಯೆಯಾದುಂಡತೆ. ಬಾಬಾ ಶಿಕ್ಷಣ ಕೊರ್ಪೆರು. ಇಂದೆಟ್ ಜೋಕ್ಲೆಗ್ ಲಾಭ ಉಂಡು. ಕೆಲವು ಜೋಕುಲು ತಮ್ಮ ಹಾಲು ಚಲನೆರ್ದು ಅಕ್ಲೆಗ್ ಅಕ್ಲೆ ನಷ್ಟ ಮಲ್ತೊನುವೆರ್. ವಿಶ್ವದ ರಾಜ್ಯ ಭಾಗ್ಯವನ್ನು ಪಡೆಯರೆಗಾದ ಪುರುಷಾರ್ಥ ಮಲ್ಪುವೆರ್. ಆಂಡ ಮಾಯ ಬೆಕ್ ಪುಚ್ಚೆ ಕೆಬಿಕ್ಲೆನ್ ತುಂಡು ಮಲ್ತು ಬುಡ್ಪುಂಡು. ಜನ್ಮ ದೆತೊಂದು ಎಂಕುಲು ಇಂಚಿನ ಪದವಿನ ಪಡೆಯತ್ತಾ ಪಂದ್ ಪನ್ಪೆರ್. ಆಂಡ ಮಾಯದ ಪುಚ್ಚೆ ಪದವಿನ ಪಡೆಯರೆ ಬುಡ್ಪುಜಿ. ಆಯಿನೆಡ್ದಾವರ ಪದವಿ ಭ್ರಷ್ಟ ಆದ್ ಬುಡ್ಪುಂಡು. ಮಾಯೆ ಮಸ್ತ್ ಜೋರಾದ್ ಲಡೈ ಮಲ್ಪುಂಡು. ನಿಕುಲು ಮುಲ್ಪ ರಾಜ್ಯ ಭಾಗ್ಯನು ಪಡೆಯರೆಗಾದೆ ಬೈದರು. ಆಂಡ ಮಾಯೆ ತೊಂದರೆ ಕೊರ್ಪುಂಡು. ಪಾಪ ಮೊಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಯಡು ಎನ್ನ ನಿಂದನೆಯನ್ನು ಮಲ್ಪುಜೆರ್. ಏರ್ನ ನಿಂದನೆ? ಶಿವಬಾಬನ ನಿಂದನೆ. ಬಾಬಾ ನಿಂದನೆ ಆಪುನಂಚಿನ ನಡವಳಿಕೆರ್ದ್ ನಡಪೆರೆ ಬಲ್ಲಿ. ಇಂದೆಟ್ ಅಹಂಕಾರದ ಪಾತೆರ ಇಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ತಮ್ಮ ಕಲ್ಯಾಣಗಾದ ದೇಹದ ಮಾತ ಸಂಬಂಧವನ್ನು ಮರಪೊಡು. ಅಕಲ್ನೊಟ್ಟಿಗೆ ಪ್ರೀತಿನ ದೀವನ್ರೆ ಬಲ್ಲಿ. ಈಶ್ವರನ ಮತದ ಅನುಸರಣೆ ನಡಪೊಡು. ತನ್ನ ಮತದ ಲೆಕ್ಕತ್ತು. ಹಾಲು ಸಂಗೊಡ್ದು ಪಾರಾಯರೆ ಈಶ್ವರೇ ಸಂಗೊಡುಪ್ಪೊಡು. ಕೋಪ ಮಸ್ತ್ ಹಾಳಾದುಂಡು. ಇಂದು ಸ್ವಯಂನು ಪೊತ್ತವುಂಡು. ಕ್ರೋಧನೆ ವಶವಾದ ಅತ್ತಂಡ ಕೋಪಗ್ ವಶವಾದ ಉಲ್ಲಂಘನೆ ಮಲ್ಪೆರೆ ಬಲ್ಲಿ. ತಾನು ಖುಷಿಯಾದುಪ್ಪೊಡು ಬೊಕ್ಕ ಮಾತೆರ್ಲ ಖುಷಿ ಪಡಿಸವನಂಚಿನ ಪುರುಷಾರ್ಥ ಮಲ್ಪೊಡು. ವರದಾನ ಸ್ನೇಹಗ್ ಬದಲಾದ ತಾನು ಸ್ವಯಂ ಬದಲಾದ ಬಾಬಾ ಸಮಾನ ಆಪುನಂಚಿನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಭವ. ಸ್ನೇಹದ ಗುರುತಾದುಂಡು. ಅಕುಲು ತನ್ನ ಸ್ನೇಹದ ಬಲಹೀನತೆಯನ್ನು ತೂಯರೆ ಇಚ್ಛೆ ಮಲ್ಪುಜೆರು. ಸ್ನೇಹಿ ನ ತಪ್ಪುನು ತನ್ನ ತಪ್ಪು ಪಂದ್ ತೆರಿವೆರು. ಬಾಬಾ ಏಪ ಜೋಕುಲ್ನ ಒವ್ವಾಂಡಲ ಪಾತೆರನು ಕೇಂಡರಡ ಅಪಗ ತೆರಿವೆರು. ಇಂದು ಎನ್ನ ಪಾತೆರ ಆದುಂಡು. ಬಾಬಾ ಜೋಕ್ಲೆನ್ ತನ್ನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಮಲ್ಪೆರೆ ಇಷ್ಟ ಮಲ್ಪೆರು. ಈ ಸ್ನೇಹದ ಬದಲಾದ ತಾನು ಸ್ವಯಂ ಬದಲಾಪೆರು. ಭಕ್ತರಂತೂ ತರೆನೆ ಕತ್ತ ತುಂಡು ಮಲ್ಪೆರು. ತುಂಡು ಮಲ್ತದು ದೀಯರೆ ತಯಾರಾದುಪ್ಪೆರು. ಆಂಡ ನಿಕುಲು ನಿಕುಲ್ನ ಶರೀರದ ತರೆನ್ ತುಂಡು ಮಲ್ಪುನ ಅಗತ್ಯ ಇಜ್ಜಿ. ಆಂಡ ರಾವಣನ ತರೆನ್ ತುಂಡು ಮಲ್ಪುಲೆ. ಸ್ಲೋಗನ್: ತಮ್ಮ ಆತ್ಮಿಕ ವೈಬ್ರೇಷನ್ ಮೂಲಕ ಶಕ್ತಿಶಾಲಿ ವಾಯುಮಂಡಲ ರೂಪಿಸವನಂಚಿನ ಸೇವೆ ಮಲ್ಪುನವು ಮಹಾತೆರ್ದಲ ಶ್ರೇಷ್ಠ ಸೇವೆಯಾದುಂಡು. ಅಚ್ಚಾ. ಓಂ ಶಾಂತಿ.